ನಿಂಬೆ ಬೊಲ್ಲೆ ಅಂದೆ ಆಕ್ಚುಲಿ ಗಣಪ ಎಂದಿತ್ತು ನಿಂಕುಲು ಬೊಲ್ಲೆ ಅಂದೆ ಸುರೇಶ್ರೀ ಬೊಲ್ಲೆ ಅಂದೆ ಹೊಸ್ಮಾರ್ದ ಬಾರ್ಗಿ ಅಂದು ಅಂತ ಮೈಕೊಟ್ಲ ಫೇಮಸ್ ಏರು ಮಸ್ತ್ ಫ್ಯಾನ್ಸ್ ಉಲ್ಲರೆ ಆಕ್ಚುಲಿ ಒಂದೊಂಜಿ ಮುಲ್ತುರ್ದು ಕನತ್ತನೆ ಉಡುಪಿ ಹಿರೇಬೆಟ್ಟು ಕನತ್ತನ ಸ್ವಭಾವಡು ಜೋರು ಆ ಮೂಲ ಮಾತ್ರ ಜೋರು ಕಮಲ ಪೋಂಡ ಬಾರಿ ಪಾಪ ಕಮಲಡ್ ಬಾರಿ ಪಾಪ ಅವಳು ಕುಂಬರೊಂದಿಪ್ಪುನು ಕಾರ್ ಕುಂಬರೊಂದಿಪ್ಪುನ ಒಂದು ಬೋಳಿಯರ್ ಪೊಯ್ಯ ಉಮೇಶ್ ಅಣ್ಣನ ಇರುದು ಅವು ಆಕ್ಚುಲಿ ಲಾಸ್ಟ್ ಟೈಮ್ ಈ ವರ್ಷದ ಕಂಬ್ಲಾಡು ಎಂಕ್ಲು ಗುರುಪುರ ಕಂಬ್ಲಾಡು ನನ್ನ ಜೊತೆ ಮಲ್ತ ಬಾರ್ಗಿಗೆ ಬೋಳಿಯರ್ ಚಿಂಟು ಒಂದಿತ್ತು ಇತ್ತೆ ಸೂರ್ಯಶ್ರೀ ಬದ್ರಿ ಬದ್ರಿ ಎಂದಿತ್ತ ಅವನಿಗೆ ವಿಷ್ಣುನ ದಿನ ತಾನಿ ಬಹುದು ವಿಷ್ಣುನ ಪುದರ್ ಬದ್ರಿ ಬಾರ್ಗಿ ಅಂಚೆ ಬದ್ರಿ ಸರ್ ಇತ್ತೆ ಮೂಜಿ ಏರ್ಕ್ಲು ತೋಜೊಂದುಲ್ಲ ಒಂಜೊಂಜಿ ಏರುತ ಪರಿಚಯ ಮಲ್ತೊಂದು ಬರ್ಪುನಾಂಡ ಇಂಬೆ ಏರು ಮೇನ ಪುದರ್ದಾಯ್ತ ಇಂಬೆ ಬೊಲ್ಲೆ ಅಂದೆ ಆಕ್ಚುಲಿ ಗಣಪ ಎಂದಿತ್ತು ನಿಂಕುಲು ಬೊಲ್ಲೆ ಅಂದೆ ಸುರೇಶ್ರೀ ಬೊಲ್ಲೆ ಅಂದೆ ಆಕ್ಚುಲಿ ಒಂದು ಮಿಜಾರ್ದು ಕನತ್ತನ ಮಿಜಾರ್ ಅಶ್ವತ್ಪುರ ಅಲ್ಪಾಡ್ದು ಕನತ್ತನ ತುಂಬ ಪಡಿವಾಲ್ ಸಿಡಿತ್ತು ನಮ್ಗೆ ಶ್ರೀನಿವಾಸ ಗೌಡಿಯರ್ ಗಿಡ ಒಂದಿತ್ತೇರು ಒಂದು ಜೂನಿಯರ್ 17 ಮೆಡ್ಲ್ ಮಲ್ತನು ಶ್ರೀನಿವಾಸ ಗೌಡಿಯರ್ ಗಿಡ ಅದ ಬೊಕ್ಕ ಎಂಕ್ಲೆಗ್ಲ ಒಂದು ಸುರುತ ಮೆಡಲ್ ಒಂದೇ ಮಲ್ತನ ಒಂದು ಬಜಗೋಳಿ ಸುರುಟು ಮೆಡ್ಲ್ ಒಂದೇ ಮಲ್ತನ ಎಂಕ್ಲೆ ಇಡೆ ಬತ್ತ ನಡ್ಬೇಕು ಒಂಜಿ 4 ಮೆಡ್ಲ್ ಆಂಡ್ ಒಯ್ಸರ್ತಿ ಕರೆಕ್ಟ್ ಆಯ್ಕೆ ಜೋಡಿ ಆಯ್ಜಿ ಆಕ್ಚುಲಿ ಅವು ಲಾಸ್ಟ್ ಟೈಮ್ ಇರು 3 ಕೋಡಿ ಕಾಟಿ ಉಂಡು ಆ ಕಾಟಿ ದೊಟ್ಟಗೊಂದು ಟಾಪ್ ಟೈಮಿಂಗ್ ಇಡ್ ಪಾಡ್ದು ನಮ್ದು 8 ಸಮಥಿಂಗ್ ಇಡ್ ಪಾಡ್ದು ನಂದು ಬಾರಿ ಟಾಪ್ ಟೈಮಿಂಗ್ ಅಂತೆ ಐಡ್ದು ದುಂಬು ಅವೊಂಜಿ ಸ್ನೇಹ ಕೂಟ ಮಲ್ತಿತ್ತೇರ ಅಂದ ಐಟ್ ಒಂಜಿ 8 ಪಾಯಿಂಟ್ ಸಮಥಿಂಗ್ ಇಡ್ ಪಾರ್ದು ಅಂದ್ ಉಲಾಯ್ಡು ಬಾರಿ ಶೋಕ್ ಪಾರುಂಡು ಪೊಯ್ಸರ್ತಿ ಕರೆಕ್ಟ್ ಜೋಡಿ ಆಯ್ಜ ಇಂಕ್ಲಿಗ್ ಈ ಸರ್ತಿ ಒಂಜಿ ತೂವಡು ಎಂಕ್ಲೆಡ್ ಮತ್ತೊಡು ಗಿಡಪನ ಒಂಜೇರು ಉಂಟು ಐಕರ ಪಾಡ್ದು ತೂವರ ಉಂಟು ಕುದಿಟ್ಟು ಬೊಲ್ಲೆ ಸೀನಿಯರ್ ಅದು ಒಂಜಿ 2 ವರ್ಷ ಆಯ್ನೆ ಆತೆ ಜೂನಿಯರ್ ಮೆಡ್ಲ್ ಮಲ್ತನು ಜೂನಿಯರ್ ಟೋಟಲ್ ಒಂಜಿ 14 ಮೆಡ್ಲ್ ಮಲ್ತನು ಪಡಿವಾಲ್ಸ್ ಹಿಡಿತನು ಹೆಚ್ಚಾದ ಪಡಿವಾಲ್ಸ್ ಅಲ್ಪ ಗಿಡ ಒಂದಿತ್ತನ ಬಟ್ ಅವು ಅಲ್ಪ ಒಂಜಿ ಮಿಜಾರ್ದ ಅಲ್ಪದ ಒಂಜಿ ಪರ್ಬುಲೆ ನೇರು ಎಂಗ್ಲ ಅಲ್ಪಡ್ದು ಪರ್ಚೇಸ್ ಮಾಡ್ತಾನೆ ಸ್ವಭಾವಡು ಪಾಪ ಬಾರಿ ಪಾಪ ಬೊಕ್ಕ ಜೋಕ್ಲ ನೊಟ್ಟುಗುಲ ಪೂರ ಬಾರಿ ಎಡ್ಡೆ ಅವು ದಾಲ ರಗಲಿಚ್ ಬೊಕ್ಕ ತಿನ್ಪುನ 25 ದಾಲ ಆಯ್ನ ದಾಲ ಪ್ರಾಬ್ಲಮ್ ಇಚ್ ಹೊಸ್ಮಾರ್ದ ಬಾರ್ಗಿ ಅಂದು ಅಂತ ಮೈಕೊಟ್ಲ ಫೇಮಸ್ ಏರು ಮಸ್ತ್ ಫ್ಯಾನ್ಸ್ ಉಲ್ಲರೆ ಆಕ್ಚುಲಿ ಒಂದೊಂಜಿ ಮುಲ್ತುರ್ದು ಕನತ್ತನೆ ಉಡುಪಿ ಹಿರೇಬೆಟ್ಟು ಕನತ್ತನ ಒಂಜಿ ಜೋಡಿ ಕನತ್ತನ ಆಯ್ತು ಬೇತೊಂಜಿ ಇರುತ್ತುಂಟು ಅವು ಬೊಕ್ಕ ಸರಿ ಆಯ್ಜಿ ಬಂಡದು ಜೂನಿಯರ್ ಒಂಜಿ ಮೆಡ್ಲ್ ಮಲ್ತೇನೆ ಐದು ಬೊಕ್ಕ ಸೀನಿಯರ್ ಅದು ಬೋಳದೊಟ್ಟಿಗೆ ಎಂಕು ಟೈಅಪ್ ಇತ್ತ ಪೋಯ್ ವರ್ಷ ಈ ವರ್ಷ ಆಯ್ತ ದುಂಬುದ ವರ್ಷ ಸೊ ಕಾಲನೊಟ್ಟಿಗೂ ಒಂಜಿ ಮೆಡ್ಲ್ ಮಲ್ತೇನೆ ಸುರುತ ಮೆಡ್ಲ್ ಸೀನಿಯರ್ ಜೂನಿಯರ್ ನಮ್ಮ ಮುಲ್ತ ತಾನಾಜ್ ಶೆಟ್ರ ಒಂಜಿ ಕುಟ್ಟಿನೊಟ್ಟಿಗೂ ಒಂಜಿ ಮೆಡ್ಲ್ ಮಲ್ತೇನೆ ಜೂನಿಯರ್ ಬೊಕ್ಕ ಅಪಗನ ಸೀನಿಯರ್ ಅದು ಆ ವರ್ಷ 4 ಮೆಡ್ಲ್ ಮಲ್ತದೆ ಒಂಜಿ ಮೆಡ್ಲ್ ಕಾಲನೊಟ್ಟಿಗೂ ಬೋಳದ ಗೊತ್ತದ ಕಾಲನೊಟ್ಟಿಗೂ ಒಂಜಿ ಮೆಡ್ಲ್ ಬೊಕ್ಕ ಮೂಜಿ ಮೆಡ್ಲ್ ನಮ್ಮ ಮುಲ್ತ ಬೆಳುವಾಯಿ ಕಂಡಿಗ ಕುಟ್ಟಿನೊಟ್ಟಿಗೂ ಐತೊಟ್ಟಿಗೂ ಮೂಜಿ ಮೆಡ್ಲ್ ಮಲ್ತಾನೆ ಕರಿನ ವರ್ಷ ಈ ವರ್ಷ ಟೋಟಲ್ 10 ಮೆಡ್ಲ್ ಮಲ್ತಾನೆ ಒಂಜಿ 7 ಮೆಡ್ಲದನ್ನ ನಾವೊಂದ ಪುಟ್ಟನೊಟ್ಟಿಗೂ 7 ಆಜಿ ಮೆಡ್ಲದನ್ನ ಬೊಕ್ಕ 2 ಮೆಡ್ಲ್ ಬಿಸಿ ರೋಡ್ ಬೊಲ್ಲನೊಟ್ಟಿಗೂ ಬೊಕ್ಕ ಒಂಜಿ ಮೆಡ್ಲ್ ಆಯ್ನೊಟ್ಟಿಗೂ ಬದ್ರಿನೊಟ್ಟಿಗೂ ಎಂಕ್ಲ ಚಿಂಟು ಬನಂತ ಇರ್ತೆ ಬೋಳಿಯರ್ ಚಿಂಟು ಎಂಕಲ್ ಪುದರ್ ಬದ್ರಿ ಇಂದಿತ್ತ ಇಂದು ಸದ್ಯ ಒಂದು ಹೊಸತ್ ಬರ್ತನೆ ಅಂದ ಸ್ವಭಾವಡು ಜೋರು ಆ ಮೂಲ ಮಾತ್ರ ಜೋರು ಕಮಲ ಪೋಂಡ ಬಾರಿ ಪಾಪ ಕಮಲಡ್ ಬಾರಿ ಪಾಪ ಅವಳು ಕುಂಬರೊಂದಿಪ್ಪುನು ಕಾರ್ ಕುಂಬರೊಂದಿಪ್ಪುನ ಮೂಲ ಮಾತ್ರ ಮತ್ ಬಾರಿ ಜೋರು ಗಂತಡ್ ದಾಲೇಜ್ ಮೂಲ ಪ್ರಾಬ್ಲಮ್ ಇಜ್ಜ ಬೊಕ್ಕ ಪೋಯ್ ವರ್ಷ ಟಾಪ್ ಟೈಮಿಂಗ್ ಇಡ್ ಪಾರ್ದೆ ಪೋಯ್ ಸರ್ತಿ ನಾವೆರಡು 11.17 ಇಮ್ಮನ ಬೆಸ್ಟ್ ಟೈಮ್ ಪೋಯ್ಸಂತ ಸೀಸನ್ 11.17 ನಾವೊಂದು ಪುಟ್ಟನೊಟ್ಟಿಗೂ ಬೊಕ್ಕ 11.20 ನಮ್ಮ ನಾರಾಗಿ ರಕ್ಷಿತೇರ್ನ ಬಿಸಿ ರೋಡ್ ಬೊಲ್ಲೆ ಉಂಡತೆ ಐತೊಟ್ಟು ಅಂದ್ ಬೊಕ್ಕ ಕಟ್ಟದನ ಇರುತ್ತೊಟ್ಟಿಗೂ ಮಾತಾಡ್ತೊಟ್ಟಿಗೂ ಟಾಪ್ ಟೈಮಿಂಗ್ ಬೊಕ್ಕೊಂಜಿ ಏನಂದು ಪಡ್ಡ ಇತ್ತ ಚಾನ್ಸ್ ಆಪುಂಡತೆ ಚಾನ್ಸ್ ಮೋಸ್ಟ್ಲಿ ಒಂಜಿ 24 ಕಂಬ್ಲಡ್ ಒಂಜಿ 15-17 ಕಂಬ್ಲಡ್ ಟಾಪ್ ಟೈಮಿಂಗ್ ಈ ಸರ್ತಿ ಟಾಪ್ ಟೈಮಿಂಗ್ ಬೊಕ್ಕ ಕೆಲವು ಸರ್ತಿ ಒಂಚೂರು ಗಿಡಪನಾಕ್ಲೆ ನೆಡ್ದು ಒಂಚೂರು ಕಾರ್ಬೇನೆ ಅಂಚ ಅದು ಒಂಚೂರು ಒಂದಾಂಡ್ ಬಟ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಡ್ತೆ ಒಂಜಿ ಏನಂದ್ ಪಂಡ 2 ಸೈಡ್ ಬುಡ್ರ ಹಾಕೊಂಡು ಲೈಟ್ ಬುಡ್ರ ಹಾಕೊಂಡು ಮತ್ತೊಡ್ಲ ಬುಡ್ರ ಹಾಕೊಂಡು ಒಂದ್ ಸೈಡ್ ಗಿಡ ಹಾಕೊಂಡು ಇತ್ತ ಫಸ್ಟ್ ಮೇಡ್ಲ ಗಿಡದೇ ಮಲ್ತಾನೆ ಕಾಲನೊಟ್ಟಿಗೂ ಗಿಡದೇ ಮಲ್ತಾನೆ ಅಂಚ ಅದು
ಇಂಚ ತೂನಾಗ ಮಾತ್ರ ಒಂದು ಅಗ್ರೆಸಿವ್ ಬಟ್ ಕಂಬ್ಲಾಡ್ ಪಾಪಾಯ್ ಬೊಕ್ಕ ಕೆಲವರಿಗೆ ಬಾರಿ ಪಾಪಾಯ್ ಐತ ಪಪ್ಪುಲ್ಲೆರ್ ಮೆಗ್ಗಿಯಾಗಿ ಬೊಕ್ಕ ಸಾಂಕುನಾಗಿ ಮತ್ತೆ ಬಾರಿ ಪಾಪ ಬೊಕ್ಕ ಕೆಲವರಿಗೆ ಆಪುಜಿ ಆತೆ ಒಂಚೂರು ಒಂದು ಮಲ್ತನಕ್ಲೆಗ್ ಆಪುಜಿ ಬೊಕ್ಕದಲ್ಲ ಆಯನ ಬಾರಿ ಸ್ವಭಾವ ಬಾರಿ ಶಾಂತ ಸ್ವಭಾವ ಒಟ್ಟು ಎಂಕ್ಲೆ 14 ಮೆಟ್ಲ 14 ಮೆಟ್ಲು ರಡ್ಡ್ ಮೂಜಿ ವರ್ಷ 14 ಮೆಟ್ಲು ಮಲ್ತೆ ಟ್ರಂಪ್ ಕಾರ್ಡ್ ಅಂತ ಪನ್ನಡಿ ಟ್ರಂಪ್ ಕಾರ್ಡ್ ಎಂಕ್ಲೆನ ಟ್ರಂಪ್ ಕಾರ್ಡ್ ಇತ್ತ ಫೇವರೇಟ್ ಆ ಇತ್ತ ಮಟ್ಟ ಬಾರ್ಗಿ ಬಂಡ ಬಾರಿ ಅಂದ್ ಬಾರಿ ಪುದರ್ಕನ ಅಂದ ಕಾರ್ಡ್ ಹತ್ರನೇ ಎಂಕುಲ್ ಒಂಚೂರು ಡಿಸ್ಪ್ಲೇ ಬತ್ತನ ಅಂದ್ ಆ ಇಚ್ಚಿಂದ ಬೊಲ್ಲನೊಟ್ಟಿಗೆ ಮಲ್ತದ ಆಂಡಲ ಈ ಸರ್ತಿ ಒಂಜಿ ಎಡೆಟ್ ಇರ್ಲೆ ನೊಟ್ಟಿಗು ಬಟ್ ಒಂಜಿ ಒಂದು ದಯಪಂಡ ಎಂಕ್ಲೆ ಒಂಜಿ ಕಾನ್ಫಿಡೆನ್ಸ್ ಉಂಟು ಆಯನ ಮಿತ್ ಆ ಒಂಜಿ ಸಾಲ್ ಇತ್ತಂಡ ಒಂಜಿ ಬುಡ್ದು ಕೊರ್ಪುಜಿ ಅಂತ ಒಂಜಿ ಸರ್ತಿ ಮಟ್ಟ ಬೊಕ ಗಂತಡು ಒಯ್ಟ್ಲ ರಗಲೇಜ್ ಬೊಕ ಪೆಟ್ಟು ಪಾಡೋಡಂದು ಇಜ್ಜಿ ಕಮ್ಲಡ್ ಪೆಟ್ಟು ಪಾಡೋಡಂದು ಇಜ್ಜೆ ಪೆಟ್ಟು ಜಾಸ್ತಿ ಪಾಂಡನೇ ಪಾರುಜಿ ಬಟ್ ಕಮ್ಮಿ ಪೆಟ್ಟು ಪಾಂಡದಲ್ಲ ರಗಲೇಜ್ ಓಪನ್ ಬಿಡ್ಪುನ ಆತೆ ಅಂಚ ಇಂಬಿಯನ ಬಗ್ಗೆ ಒಂದು ಬೋಲಿಯರ್ ಪೊಯ್ಯ ಉಮೇಶ್ ಅಣ್ಣನ ಇರುವುದು ಆಕ್ಚುಲಿ ಲಾಸ್ಟ್ ಟೈಮ್ ಈ ವರ್ಷದ ಕಂಬ್ಲಾಡ್ ಎಂಕ್ಲು ಗುರುಪುರ ಕಂಬ್ಲಾಡು ನನ್ನ ಜೊತೆ ಮಲ್ತ ಬಾರ್ಗಿಗೆ ನಾವೊಂದ ಪುಟ್ಟ ಬೇತ ಜೊತೆ ಅಂಡ ಎಡ್ಬೇಕು ಎಂಕ್ಲು ಐಕ್ ಬಾರ್ಗಿಗೆ ಜೊತೆ ಮಲ್ತನ ಕಂಬ್ಲಾಡ್ಲ ಅಂಚೆನೆ ಎಡ್ಡೆ ಪಾರ್ದಂಡು ಬಟ್ ಆನಿ ಸೆಕೆಂಡ್ ಎಂಕುಲು ಗುರುಪುರ ಕಂಬ್ಲಾಡು ಸೆಕೆಂಡ್ ಈ ವರ್ಷ ಅವ್ರು ರಡ್ಡು ಮೆಡ್ಲು ಮಲ್ತಂಡು ಒಂಜಿ ಎಂಕ್ಲೆಗೆ ಒಂಜಿ ಅಕ್ಲೆಗೆ ಬಟ್ ಅಂಚ ಬೊಕ್ಕ ಎಂಕ್ಲು ಲಾಸ್ಟ್ ನೆಕ್ ಎಂಕ್ಲೆಗೆ ಜೊತೆ ಹಾಕೊಂಡು ಬಂದು ಎಂಕ್ಲು ಅದನ್ನ ಪರ್ಚೇಸ್ ಮಾಡ್ತಾರೆ ಅಂಚ ದುಂಬ ಐತೆ ಬೋಲಿಯರ್ ಚಿಂಟು ಒಂದಿತ್ತು ಇತ್ತೆ ಸೂರ್ಯಶ್ರೀ ಬದ್ರಿ ಬದ್ರಿ ಇಂದಿತ್ತ ಬಣ್ಣಗೆ ಆ ವಿಷ್ಣುನ ದಿನ ತಾನಿ ಬಹುದನು ಅಂಚ ವಿಷ್ಣುನ ಪುದರ್ ಬದ್ರಿ ಆಯ್ ಬಾರ್ಗಿ ಅಂಚ ಬದ್ರಿ ಪುದರ್ ಸೆಲೆಕ್ಷನ್ ಪಂಡ ಆಯನ ಬಾರ್ಗಿ ಪಂಡ ಅವು ಒಂಜಿ ಅಕ್ಕನ ಮಗೆಯಲ್ಲಿ ನಂದನ್ ಪಂಡ ಆಯನ ಚಾಯ್ಸ್ ಪುದರ್ ಆಯನ ಚಾಯ್ಸ್ ಪಂಡ ಒಂಜಿ ಶಿವಾಜಿ ಮಹಾರಾಜ ಉಳ್ಳತೆ ಆಯನ ಕುದುರೆದ ಒಂಜಿ ಪುದರ್ ಬಾರ್ಗಿ ಆಕ್ಚುಲಿ ಒಂದು ಯುನಿಕ್ ಪುದರ್ ಕಮ್ಮಿ ಬಾರ್ಗಿ ಒಂದು ಬದ್ರಿ ಅಂದ್ ಸೊ ಯುನಿಕ್ ಕಮ್ಲಡ್ ಇಜ್ಜಿ ಕಮ್ಲಡ್ ಮಸ್ತ್ ಪುದರ್ ಉಂಟು ಬಾರ್ಗಿಂದ ಮಸ್ತ್ ಕಮ್ಮಿ ಸುರುಕೊಂತ ಪನಾರೆ ಬಂಗ ಒಂದಿತ್ತು ಹೋಗ್ಲೇ ಇವ್ರ ಒಕ್ಕ ಅಭ್ಯಾಸ ಆಂಡಿ ಇತ್ತ ಬಾರ್ಗಿಂದೆ ಬಂದ್ಪೇರು ಅಂಚ ಇಮ್ಮನ ಆಯನ ಒಂಜಿ ಸೀಕ್ವೆನ್ಸ್ ಅದು ಇಮ್ಮನ ಇಂಕಲ್ ಒಂಜಿ ಬದ್ರಿ ಇಂದಿ ಬೊಕ್ಕ ಸೇಪುಲ್ ಅಂತ ಅಂಚೆನೆ ಕೊಂಬು ಪೂರ ಅಂಚೆನೆ ಗೊತ್ತಾಪುಜಿ ಬಟ್ ಆಯ್ ಪಾಪ ಜೂನಿಯರ್ ಸೀನಿಯರ್ ಆತಿ ಈ ವರ್ಷ ಕಂಪ್ಲೀಟ್ ಸೀನಿಯರ್ ಆಗಿ ಬಟ್ ಮಸ್ತ್ ಪಾಪ ಇರು ಕೊನಾರೆ ಪತ್ತಾರೆ ಬೊಕ್ಕ ಏನೈತಂಡಲ್ಲ ಬಾರಿ ಪಾಪದ ಇರುವ ಅಂದ ದಾಲ ರಗಲ ಇಚ್ಛೆ ಬಾರಿ ಇಷ್ಟ ಅಲ್ಲ ಬೊಕ್ಕ ಅವೇ ಪಾಪ ಎತ್ತನಾಗ್ಲೇನ್ ಫಸ್ಟ್ ಆಗ್ಲೇನೆ ಪತ್ತನತೆ ಅಂಚ ಅಂದ ಜೂನಿಯರ್ ಜಿತ್ತ ಸೀನಿಯರ್ ಇಂಬಿ ಜೂನಿಯರ್ ಏಜ್ ಇಡ್ಲ ಜೂನಿಯರ್ ಏಜ್ ಇಡ್ಲ ಜೂನಿಯರ್ ಬೊಕ್ಕ ಉಲಾಯ್ಡ್ ಗಿಡರ ಗುರುಪುರ ಕಂಬ್ಲಾಡ್ ಒಂದಿತ್ತು ಗಿಡ ಇನಿ ಒಂದಿತ್ತು ಅವರಡ ನಮ್ಮ ಬಟ್ರೆಡ್ ಅಂಜಿ ರಿಕ್ವೆಸ್ಟ್ ಮಲ್ತದ ಎಂಕುಲು ಗಿಡ ಪೈನ ಮಂಜುಗ ಒಂದಾದಿತ್ತು ಇಂಜೂರ್ ಆದಿತ್ತು ನಂದು ಸೊ ಆನಿಲ್ಲ ಅಂಚೆನೆ ಟಾಪ್ ಟೈಮಿಂಗ್ ಪಾರ್ದ ಅಂದ್ರೆ ಎಡ್ಡೆ ಟೈಮಿಂಗ್ ಪಾರ್ದ ಫೈನಲ್ ಒಂಚೂರು ಮಿಜಾರ್ ದೊಟ್ಟು ಮುಲ್ತೊಟ್ಟಿಗೂ ನಮ್ಮ ಬೆಳ್ಳಿಪಾಡಿ ದೊಟ್ಟಿಗೂ ಎಂಕ್ಲು ಮೂಜಿ ಆಜ್ ಪಾಯಿಂಟ್ ಹಿಡ್ದು ಅನ್ನ ಪೋಯಿನಿ ಎಡ್ಡೆ ಟೈಮಿಂಗ್ ಇತ್ತು ನಾನು ಸೊ ಅಂಚ ಎಂಕ್ಲೆಗ್ ಜೋಡಿ ಉನ್ನಾಂಡ್ ಅಂಚೆ ಬೊಕ್ಕೊಂಜಿ ಒಂದ್ ಮಂತದ ಜಸ್ಟ್ ಮಂತ್ ಎಂಕುಲ್ ದೇತೊಂಡಿ ಪರ್ಚೇಸ್ ಅಂತ ಈ ಸರ್ತಿ ಒಂಜಿ ಹೋಪ್ಸ್ ಉಂಡೆ ಮೊಕ್ಲೆಡ ಅಂತ ಮೊಕ್ಲೆ ಜೋಡಿ ಬಟ್ ಇಂಬೆ ಆಗ್ಲ ಆಪುಂಡು ಇಂಕ್ಲೆನ ಬೊಲ್ಲಾಗ್ಲ ಆಪುಂಡು ಇಂಬೆ ಲೇಪಂಡ್ ನಿಮ್ಮೆ ಮತ್ತೊಡು ಗಿಡವನ್ನ ಇರು ಬೊಲ್ಲೆ ಉಲೈಡು ಅಂತ ಜೋರು ಅಂಚ ಆಪ್ಷನ್ ಉಂಟು ಆಯಡೆಲ್ಲ ಒಂದ್ ಮಲ್ತದ ಗಿಡವಲ್ಲ ಅಂಚ ವೀಕ್ಷಕರೇ ನಮ್ಮೊಟ್ಟಿಗಿತ್ತೆ ಹೊಸ್ಮಾರು ಸೂರ್ಯಶ್ರೀದ ಎರುಕುಲು ಪಂಡ ಬಾರ್ಗಿ ಬದ್ರಿ ಬುಕ್ಕ ಬೊಳ್ಳೆ ಈ ಮೂಜಿ ಎರುಕುಲ್ನೆಲ್ಲ ದಿನನಿತ್ಯ ತೂಪುನಾರು ಐತ ಚಾಕ್ರಿ ಮಲ್ಪನಾರು ನಮ್ಮಟ್ಟು ಗುಲ್ಲೇರು ಬಲೆ ಆರಡ ಪಾತರ್ಕ ನಮಸ್ತೆ ಸಂಜೀವ ಯಾನ್ ಮೂಲೆ ಇಲ್ಲ ಪಿರೌಡ್ ನನಕಿದೆತ್ತ ಪಿರೌಡ್ದು ಕಾಂಡ್ ಎಡ್ಮಾಂಟೆ ಬರ್ಪೇನ್ ಎಡ್ಮಾಂಟೆ ಬರ್ತದ್ದು ಹಿಂಗ ಎರು ಪಣ್ಣ ಮಸ್ತ್ ಪ್ರೀತಿ ಇತ್ತೆ ಯಾನು ಕಂಗಿನ ವಿಜಯರ್ನ ಒಂಜಿ 10 ವರ್ಷ ಒಡಿಯರು ಸಾಂಗ್ ಒಂದಿತ್ತೆ ಐಡ್ದೊಕ್ಕ ಒಂಜಿ ಕಾಟಿ ಒಂಜಿ ಎರು ಇತ್ತಂಡು ಅವಲ ಏನಲ್ಲ ವಿಜಯರ್ನ ಪಾತೇರ್ದು ಇಡೆಗೆ ಬತ್ತನೆ ನಾನು ಇಡೆ ಐದು ಬೊಕ್ಕ ಇಡೆ ಫಸ್ಟ್ ಒಂಜಿ ಸೂರ್ಯ ಒಂಜಿ ಹಣ್ಣುಲ ಏರು ಕನ ತಿತ್ತೇರು ಅಪ್ಪಗ 4 ಏರು ಇತ್ತಂಡು ಐದು ಬೊಕ್ಕ ಐಕ್ಲಿನ ಪೂರ ಕೊರ್ದು ಐದೊಕ್ಕ ಬೊಲ್ಲನ್ ಗಣತನು ಬಾರ್ಗಿನ ಗಣತನು ಬಾರ್ಗಿ ಎಲ್ಲ ಪಾಂಚಲ್ಲ ಒಟ್ಟು ಗಣತನು ಅವಕ್ಕ ಪಾಂಚಲ್ಲ ಕೊರಿಯರು ಅವು ಆಯ್ಜಿ ನೆಕ್ ಜೋಡಿ ಆಯ್ಜಿ ಐದು ಬೊಕ್ಕ ಬಾರ್ಗಿಗ್ ಅವ ಇಂಚ ಬೇತ ಇರು ಪಾರ್ದು ಪೂರ ಮೆಡ್ಲಾಡ್ ಐಟು ಬಾರಿ ಖುಷಿ ಉಂಡು ಎಂಕ ಏರು ಬಣ್ಣ ಮಸ್ತ್ ಪ್ರೀತಿ ಇತ್ತೆ ದುಂಬುಡ್ದಕ್ಕ ವಿಜಯನ ನಿಲ್ಲಾಡು 15 ವರ್ಷ ಇತ್ತೆ ಅಪ್ಪ ಒಂಜಿ 3 ವರ್ಷ ಏರಿತ್ತು ಜೋಲು ಐದು 10 ವರ್ಷ ಏರು ಸಾಂಕದ ಅವು ಪಡಿವಾಲ್ದ ಕಾಲಗ ಪಾರ್ದು ಒಂಜಿ ವಿಜಯನ ಬೊಲ್ಲೆ ಇತ್ತು
ಐಟು ಮಸ್ತ್ ಮೇಡ್ಲು ಅಂತ ಇತ್ತೆ ಇರು 8 ಗಂಟೆಗೆ ಬರ್ಪಾರತ ಇವ್ರ ದಿನಚರಿ ಇಂಚೆಪ್ಪಡು ಪಂಡ ಬತ್ತಿಗುಳ್ಳ ದಾಯ್ತ ಮಲ್ಪಾರ ಇಯರ್ ಫಸ್ಟ್ ಬತ್ ಕಾಂಡವ್ರು ಬರ್ಪೇನು ಕಾಂಡ ಮೇರು ಇಕ್ಲ ದನಿಗಿನ ಪಪ್ಪ ನೀರ್ ಪಾವರ ಬೈಬಾರ್ದು ಇಪ್ಪೇರು ಬೊಕ್ಕ ನೀರ್ ಪಾಡುವೇನು ಬೊಕ್ಕ ಇಲ್ಲಡೆ ಪೋದು ಕುಡು ಎಡ್ಮಾಂಟೆ ಅರ್ಪೆ ಎಡ್ಮಾಂಟೆ ಫಸ್ಟ್ ಬತ್ತದು ಕುಡು ಕಡೆ ಇಗ್ಲಿ ಕುಡು ಪೊಡಿ ಮಲ್ತದು ಕೊರ್ಪುನು ಕೊರ್ದು ಬೊಕ್ಕ ಮೈತ ಪುರ ಅಂಬಿ ಪುರ ದೆತ್ತದು ಒಜಂಜೆನ ದೆತ್ತದು ಒಜಂಜೆ ಪಿದೆ ಹೋದು ಕಟ್ಟುನು ಪಿದೆ ಕಟ್ಟುನು ಪಿದೆ ಕಟ್ಟದು ಪತ್ತೊಂಜಿ ಮಸ್ತ್ ದೊಂಬಿತ್ತಂಡೆ 11 ಗಂಟೆ 10 ಮುಕ್ಕಾಲು 11 ಗಂಟೆಗೆ ಸ್ವಿಮ್ಮಿಂಗ್ ಪೂಲ್ ಗನಪ ಮೀಂದಾರ ಒಂಜಂಜೈನಿ ಒಂತೆಂಚೆ ಬರ್ಸದ ಟೈಮ್ ಉಂಡು ತಲೆಟಾಮ್ ಪಂಡ ಆತು ದೊಂಬು ಪೂರಿ ಜೊತೆ ಮೈ ಬೆಚ್ಚಾಪು ಜೊತೆ ಎಣ್ಣೆದ ಪ್ರಯತ್ನ ಐಡ್ದು ಬೊಕ್ಕ ಮೂಜೆಕ್ಲೆಲ್ಲ ಉಲಾಯಿ ಕಟ್ಟದು ಬೀಟ್ರೋಟ್ ಇತ್ತನ ಬೀಟ್ರೋಟ್ ಬಾರ್ನು ಫಸ್ಟ್ ನೀರ್ ಕೊರ್ಪುನು ಅದಕ್ಕ ಬೀಟ್ರೋಟ್ ಬಾರ್ನು ಉಲಾಯಿ ಬತ್ತಿ ಬೊಕ್ಕ ಐಡ್ ಬೊಕ್ಕ ಬೀಟ್ರೋಟ್ ಪಾರ್ದು ದೆಕ್ಕದು ಎಣ್ಣೆ ಕರ್ತದ ಪೂರ ಕಿದೆ ಪೂರ ಕ್ಲೀನ್ ಮಲ್ತದು ಬೈಬಾರ್ದು ಉಪ್ಪುಂಡು ಅಡಿಗೆ ಸಾಧಾರಣ ಅಪ್ಪಗದ ಅಂಡು ಅಡಿದೊಕ್ಕ ರಡ್ಡರ ಮೂಜೆ ಗಂಟೆ ಬರ್ತದೆ ಕುಡು ಪೂರ ಬೇಯ್ಯಾರ್ದು ಅವರುಂಡು ಮನದಾನಿ ಕಾಂಡಿ ಅವೇನು ಪೂರ ಮಲ್ತದು ಕೂಡ ಬೈಯಡ 5 ಗಂಟೆಗೆ ಹೊರತು ಟೈಮ್ ಕೊರ್ಪುಂಡು ಟೈಮ್ ಮೂಜಿ ಪೊರ್ತಲ ಟೈಮ್ ಕೊರ್ಪು ಒಂಜಿ ಕರೆಂಟ್ ಇಜ್ಜಿನ ಒಂಜಿ ಅರ್ಧ ಗಂಟೆ ಇಂಚ ಹೆಚ್ಚಿಗೆ ಕಮ್ಮಿ ಉಂಟು ಖಂಡಿತ ಅಲ್ಪ ಸ್ವಿಮ್ಮಿಂಗ್ ಪೂಲ್ ಒಂಜಿ ಏತ್ರ ಉಂಟು ಸಾಧಾರಣ ಮಲ್ಪಾರ ಬೊಲ್ಲೆಲ್ಲ ಬಾರ್ಗಿಲ್ಲ ಅವು 15 ಸುತ್ತ 20 ಸುತ್ತ ಅರ್ಧ ಗಂಟೆ ಉಂಡಲ್ಲ ಮೀನು ಒಂದು ಸೂಪು ಒಂದು ಖುಷಿ ಆಯ್ತಂತೆ ಫಸ್ಟ್ ಕಣದ ಫಸ್ಟ್ ಮೀನಾರ ಗೊತ್ತಿತ್ತು ಇತ್ತಂತ ಮೀನ್ವಿ ಇತ್ತಂಜಿ 4-5 ಸುತ್ತು ಫಸ್ಟ್ ಒಂಜಿ 2 ಸುತ್ತು ಮೀನು ಇತ್ತೆ ಐದಕ್ಕ ನೆಕ್ಸ್ಟ್ ಜಾಸ್ತಿ ಮಲ್ತದ ಇತ್ತು ಜಾಸ್ತಿ ಮೀನು ಈರೆಡ ಈ ಎರುತ್ತ ಸ್ವಭಾವ ಎಂಚ ಉಂಟು ಪಂಡ ಜೋರ ಪಾಪನ ಪಂಡ ಮಸ್ನಾಲ್ ಇಪ್ಪರ್ ಪಂಡ ಇಂಚ ಈರೆಗ್ ಜೋರ್ ಮಲ್ಪೇರ ಇಜ್ಜಿ ಜಾನ್ ಒರಿಯೇ ಇತ್ತು ಯಾಲಾರು ದನಿನ ಪಪ್ಪಲೆ ಇತ್ತುಂಡ ರಗಾಲ ಎಜ್ಜಿ ಗುರ್ತ ಎಜ್ಜದನಗಳು ಒಂಜಿ 2-3-4 ಜನ ಇಂಚ ಬತ್ತುಂಡ ಮಕ್ಕ ಎಂಕ್ಲ ಬಿಡ್ಬು ಜಿಗಿದಿಟ್ಟು ಜೋರ್ ಮಲ್ಪೆ ಇಜಿನ ತೊಂದ್ರೆ ಹೆಚ್ಚಿ ಇದೇ ಮತ್ತೆ ಕೊನೆಗೆ ಒಂದು ಅರ್ಧ ಗಂಟೆ ಮಲ್ಪುಂಡು ಆರಿಪ್ಪೇರು ಮಾತ್ರ ಪಿರಾಡು ಇರ್ಬೋಡಿ ಅನ್ಕೊನಾರ ಮಗ್ಳಣ್ಣ ತೊಂದ್ರೆ ಹೆಚ್ಚಿ ಈ ಪಂಡ ಕೆಲವು ಏರ್ಕುಲಿಗೆ ಗಂಜಿ ಬುಕ್ಕ ಇದು ತಾರೈ ಬಲ್ತ್ ಕೊರ್ಪೇರೆ ಅವು ಕಂಬಳ ಮುಗ್ಗಿ ಬೆಟ್ಟಿಗೆ ಕೊರ್ಪ ಇತ್ತೆ ಮುರಾಣಿ ಮುಟ್ಟ ಕಂಬಳ ಮುಗ್ಗಿದ ತಂಪು ಕೊರ ಕುಡು ಮುಂಗೆ ಬರ್ಪದು ಕಡೆದು ಕೊಂತ ಟೈಮ್ ಕೊರಿ ಬಕ್ಕ ತಿಂದಿಜಿ ಆಯ್ತು ಕುಂಬಡ ಬನ್ನಿ ಪಂಡ ಇತ್ತೆ ಕಂಬಳ ಮುಗಿತನ ಬುಕ್ಕ ಏರು ಬಂತ ತೋರ ಆತದ ಅಷ್ಟಪುಷ್ಟ ಆತ ಐಕ ಆತೆ ಸ್ವಿಮ್ಮಿಂಗ್ ಮಲ್ತದೆ ಇತ್ತ ಅಂಚೆ ಆತು ತೋರ ಬ್ಯಾಲೆನ್ಸ್ ಮಾಡ್ಕೊಂಡು ನಡಪವನು ದೂರ ದಪ್ಪರುಂಡು ಇರೆಗು ಮೊಕ್ಕೆದ ಇರು ಮೂಜಿಲ ಮೊಕ್ಕೆನ ಜಂಕ್ ಮೂಜಿಲ ಮೊಕ್ಕೆ ಎರು ಎಂಕ ಪೂರಲ ಇಷ್ಟನಿ ಅಂಡ ಬಾರ್ಗಿ ಬರ ಮೆಡ್ಲು ಅದನ್ನ ಐಕ ಬಕ್ಕಂತ ಜಾಸ್ತಿ ಇಂದ ಆಗೊಂತ ಐಕ್ಲಿಗಂತ ಕಮ್ಮಿ ಮಂಡ ಇವಾಗ ಜಾಸ್ತಿ ಮಾಡು ಅಂತ ಒಂದ ಹೊಡತೆ ಪಂಡ ರಾತ್ರಿ ನಾನು 8 ಗಂಟೆ ಬರೀ 5 ಗಂಟೆಗೆ ಕಿದೆ ಪೂರ ಕ್ಲೀನ್ ಮಲ್ತಾನೆ ಇಜ್ಜಿ ನನ್ನ ಪೊಡಿ ಮಲ್ತಿದ್ರ ಕುಡು ಉಂಡು ಇತ್ತ ಪಾಡುಡು ಬಯ್ಯದ ಕುಡು ಪಾರ್ದು ಬೈಬಾರ್ದು ಮೇಲ್ಗೊಟ್ಟೆ ನೀರ್ ಬತ್ತನು ಕಿದೆತ್ತ ಪೂರ ಒಂದು ಕ್ಲೀನ್ ಮಲ್ಪ ಹೋಗುನು ಆರು ಅಂತ ಪಾಡುವೆ ಯಾನ್ ಒಂಜಿ ವೇಳೆ ಹೆಚ್ಚಿಗೆ ಮ್ಯಾಂಡೆ ಯಾನ ಬರ್ನಾಗಿಲ್ಲ ಲೇಟ್ ಅಂಡೆ ಒಂಚಲ ಪೋದಿತ್ತೆಂಡ ಆಡ ಕುಡು ಪೊಡಿ ಮಲ್ತಿರಂಡ ದೀಪೇರಾರು ಆಯ್ರು ಪೂರ ಇಟ್ಲ ಎರ್ಲೆ ಬಕ್ಕ ಎರ್ಲ ಮನಿ ಪೂಜಾರಿ ಅಂದ್ರೆ ಈರೆಗ್ ರಜೆ ತೆಪ್ಪೇರ ನಾಪುಂಡಾತ್ ಇದೆ ಪೂಜಾರ್ ದೆಪ್ತುಂಡಲೆ ನೆಕ್ಲ ಫುಡ್ ಕೊರ್ದಿ ಓಡೆ ಹೋಗ್ನಂಡಲ ಎರ್ಲೆಗ್ ಪಂಜಿಗೆ ಪಾಡಂದೆ ಪೋಪಿಸಿ ಓಕೆ ಥ್ಯಾಂಕ್ ಯು ಸರಿ.